ರುಬ್ಬುಡು ಕರ್ಗಂಡ ಕರಿಯೇ ಶಿವದೂತೆಗಳಿಗೆ ಧರ್ಮನ್ನು ದಂಟಂಡ ಕಿರುವೆ ಶಿವದೂತೆಗಳಿಗೆ ಮುಕ್ಕಣ್ಣ ಮೀ ಜತಿ ಬೆಗರಿ ಉಂಡಾಂಡು ಸತ್ಯದ ತುಡರಿ ಬೆಮ್ಮೆರೆ ಸೃಷ್ಟಿ ಗುಳಿಗೆ ನದಿಟ್ಟಿ ಮಾಮಲ್ಲ ಶಕ್ತಿ ಶಿವದೂತೆಗಳಿಗೆ ಶಿವದೂತೆಗಳಿಗೆ ನಮಸ್ಕಾರ ಬಂಧುಗಳೇ ಯಾ ನಿಖಿಲ ಪ್ರೀತಿದ ಸಂತೋಷ್ ಶೆಟ್ಟಿ ಪೊಲಳಿ ಮುಂದೆ ಬರ್ಪಿನ 14 ತಾರೀಕು ಐತಾರ ದಾನಿ ಮಧ್ಯಾಹ್ನ 2:30 ಗಂಟೆಗೆ ಅಂಚನೆ ಬಯ್ಯ 5 ಗಂಟೆಗೆ ನಮ್ಮ ತುಳುನಾಡ ವರ್ಮೆ ಪುಗಡ್ತಿನ ಪಡೆದು 400 ಮಿತ್ತು ಪ್ರದರ್ಶನ ಆದ ಒಂಜಿ ವಿಭಿನ್ನ ಶೈಲಿದ ತುಳು ನಾಟಕನು ನಮ್ಮ ಪೆರ್ಮೆದ ಕಲಾ ಸಂಗಮ ಕುಡ್ಲ ನೆತ್ತ ವಿಜಯಕುಮಾರ್ ಶೆಟ್ಟಿ ಕೊಡಿಯಾಲ್ ಬೈಲ್ ಮೆರ್ನ ನಿರ್ದೇಶನಡು ಒಂಜಿ ಮೂಡ್ದು ಬರ್ಪಿನಂಚಿನ ಕಾಂತಾರ ಖ್ಯಾತಿದ ಸ್ವರಾಜ್ ಶೆಟ್ಟಿ ಅಭಿನಯ ಮಲ್ದಿನಂಚಿನ ಶಿವದೂತೆಗಳಿಗೆ ಬಂದುಲೆ ಒಂದು ಬರ್ಪಿನ 14 ತಾರೀಕು ಐತಾರ ದಾನಿ 2:30 ಗಂಟೆಗೆ ಅಂಚನೆ 5 ಗಂಟೆಗೆ ಸಾಧಾರಣ 2,500 ಮಿತ್ತು ಜನ ಬತ್ತದು ತೂಪಿನಂಚಿನ ಈ ಒಂಚಿ ಮಹಾಮಲ್ಲ ಶೋ ಅವೇ ಶಿವದೂತೆಗಳಿಗೆ ಬಂದುಲೆ ಊದ್ಮೆ ತಡುಪುನಂಚಿನ ಐಸ್ ರಿಂಗ್ ಅಲ್ನಸರ್ ಲೆಸರ್ ಲ್ಯಾಂಡೆಡ್ ಒಂಜಿ ರಡ್ಡು ಪ್ರದರ್ಶನ ಆಯರುಂಟು ಬಲೆ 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 ನಮ್ಮ ಮಾತಾ ಬಂಧುಲೆ ಒತ್ತದು ಈ ಶಿವದೂತೆಗಳಿಗೆ ತುಳು ನಾಟಕನು ಯಶಸ್ವಿ ಮಲ್ತ ಕೊರಡು ಪಂದು